ಹಾಯ್ ಮತ್ತೆರೆಗ್ಲಾ ಹಾಯ್ ಪಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೊಂಜಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಆತದ ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಮೋದಕದ ರೆಸಿಪಿ ಮಲ್ತೊಂದುಲ್ಲೆ. ನನ್ನ ಚೌತಿ ಬತ್ತನತೆ ಚೌತಿಗೆ ಹೆಚ್ಚಿನಕುಲು ಮೋದಕ ಪೂರ ಮಲ್ಪೆರು ದೇವರಿಗೆ ದೇವರಿಗೆ ಅಂದ್ ಈಸಿ ಆದ್ ಅರಿತ ಇಟ್ಟಿಡು ಈಸಿ ಆದ್ ಮಸ್ತ್ ರುಚಿ ಆಯಿನಂಚಿತ್ತಿನ ಮೋದಕದ ರೆಸಿಪಿ ನಿಕಲೊಟ್ಟಿಗೆ ನೀನು ಶೇರ್ ಮಲ್ಪರೆ ಉಲ್ಲೆ. ಎಂಚ ಮಲ್ಪುನು ಪಂದ್ ತೂಕ ನಮ. ಯಾನಿತೆ ಮೋದಕ ಮಲ್ಪರೆ ಮೂಜಿ ಕಪ್ಪುದಾತ್ ಅರಿತಿಟ್ಟಿಗೆ ತೊನೊಂದುಲ್ಲೆ. ಹೂ ಕಪ್ಪುಡು ಮೆಜರ್ ಮಲ್ಪತಿ ಪೂರೆಕ್ಲ ಅವೇ ಕಪ್ ಯೂಸ್ ಮಲ್ದೆನು. 2 ಕಪ್ ಪಾಡುಂಡೆ ಮೂಜಿನೇ ಕಪ್ಪುಲ ಪಾಡೊಂದು ಐತೆ. ಮೂಜಿ ಕಪ್ಪು ಇಟ್ಟಿಗೆ ತೊಂಡೆತೆ ನೆಟ್ಟೆ ಯಾನ್ ನೀರ್ಲಾಗೆ ತೊನ್ವೆ ಬೇತೆ ಒಂಜಿ ಕಪ್ಪು ಯೂಸ್ ಮಲ್ಪೂಜಿ ಯಾನ್. ಇತ್ತೆ ಒಂಜಿ ಕಡಾಯಿಗ್ ಒಂಜಿ ಕಪ್ಪು ಇಟ್ಟಿಗೆ 1.5 ಕಪ್ಪುದಾತ್ ನೀರು ಯಾನ್ ಮೂಜಿ ಕಪ್ಪುಗೆ ತೊಂದತೆ ಅಂಚದೇನು 4.5 ಕಪ್ಪುದಾತ್ ನೀರು ಪಾಡುವೆನು. ಅರ್ಧ ಕಪ್ ಪಾಡಿಯ ಫಸ್ಟ್ ಯಾನ್ 4 ಕಪ್ ಪಾಡಿದೆ. ಇತ್ತೆ ನೀರೊಂತೆ ಬೆಚ್ಚ ಒಂದು ಬನ್ನಗ ರುಚಿಗೆ ಬೋಡೇನಾತು ಉಪ್ಪು ಪಾಡೊಂದುಲ್ಲೇನು. ಉಪ್ಪು ಪಾಡ್ದ ಇಬ್ಬಕ್ಕೋರ ಮಿಕ್ಸ್ ಮಲ್ಪುಗ ನೀರುಡು ಮಿಕ್ಸ್ ಆಪುಂಡು ಅಂಡಲ ಮಲ್ಪೊಲಿ ವರ. ಒಂತೆ ಬೆಚ್ಚ ಒಂದು ಬನ್ನಗ ಒಂಜಿ ಸ್ಪೂನ್ ದಾತು ನೆಯ್ ನೆಯ್ ಇಜ್ಜಂಡ ಎಣ್ಣೆ ಪಾಡ್ಲಿ ಹಿಟ್ಟು ಲಾಯಕ್ ಸಾಫ್ಟ್ ಆದ್ ನಮಕ್ ಹಿಟ್ಟು ಮಲ್ಪರೆ ಬರ್ಪುಂಡು. ಇತ್ತೆ ನೆಯ್ಲ ಪೂರ ಕಲಂಡು ತುಲೆ ಬೆಚ್ಚಗು ಬೇಗ ಕರಗುಂಡತೆ ಕರಗದ I ಬೊಕ್ಕ ಅವು ನೀರಿಗೆ ಅನ್ನು ಒಂತೊಂತೆನೆ ಹಿಟ್ಟು ಪಾಡ್ದು ಮಿಕ್ಸ್ ಮಲ್ಪ. ಒರಾನೆ ದೊರ್ಪುನ್ ಬೊಡ್ಚಿ ಒರಾನೆ ಮುದ್ದದ ಲೆಕ್ಕ ಹಾಪುಂಡು ಒಂತೆ ಪಾಂಡ ಸರಿಯಾದ ಹದ ಮಲ್ಪರೆ ಕರೆಕ್ಟ್ ಆಪುಂಡು. ಅಂಚ ಮಿಕ್ಸ್ ಮಲ್ತೊಂದೇ ಪೋಡು. ಹಿಟ್ಟಿಗೆ ತೊನ್ನೆ ಅಟ್ಟೆ ನೀರು ಪಾಂಡ ಕರೆಕ್ಟ್ ಹದೋಟು ಪಾಂಡ ಪೂರೆಲ್ಲ ಕರೆಕ್ಟ್ ಆದ್ ಬರ್ಪುಂಡು ದಾಲ ತೊಂದರೆ ಬರ್ಪುಜಿ. ಪೂರ ಹಿಟ್ಟು ಪಾಡೊಂಡತೆ ಹೊರ ಮಿಕ್ಸ್ ಮಲ್ತದ ಗ್ಯಾಸ್ ಆಫ್ ಮಲ್ಪೊಡು. ಸರಿ ಹಿಟ್ಟು ಮಿಕ್ಸ್ ಮಲ್ತೊನ್ನವರ ಮಿಕ್ಸ್ ಆಂಡತೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆ ಗ್ಯಾಸ್ ಆಫ್ ಮಲ್ತದ ಮಿಕ್ಸ್ ಮಲ್ತದ ಒಂಜಿ ಬಾಯಿ ಮುಚ್ಚಿದ 10 ನಿಮಿಷ ಬಿಡೋಡು ನಮ. ಅದಾಗ ಒಂದು ಅಡೆಗೆ ಲಾಯಕಡೆ ನೀರು ಒಯ್ತೊಂದು ಸೆಟ್ ಆಪುಂಡು. ಬಾಯಿ ಮುಚ್ಚಿದ ಬಿಡೊಂದುಲ್ಲೇನು. ಅದ ಮುಟ್ಟ ನಮ್ಮ ನೆಕ್ ಸ್ಟಫಿಂಗ್ ರೆಡಿ ಮಲ್ಪುಗ. ಒಂಜಿ ತಾರಾಯಿ ಮೂಜಿ ಏಲಕ್ಕಿಗೆ ತುಂದೆ ಒಂಜಿ ತಾರಾಯಿ ಪಂಡ ಮೂಜಿ ಕಪ್ಪುದ ತಾರಾಯಿ ಆಪುಂಡು ಪೊಡಿ ಮಲ್ತಿ ಬೊಕ್ಕ ಕಮ್ಮಿ ಆಪುಂಡು. ಏನು ಪಿರಿದಿತ್ತಿನ ತಾರಾಯಿ ಒಂದು ಅಂಚೆನೆ ಒಂತೆ ಡ್ರೈ ಫ್ರೂಟ್ ದ್ರಾಕ್ಷಿಗೆ ತುಂದೆ ಬೊಕ್ಕ ಬೀಜಗೆ ತಂದೆ ಗೋಡಂಬಿ ಬೊಕ್ಕ ಒಂಜಿ 4 ಸ್ಪೂನ್ ದಾತ್ ಎಡ್ಮೆಗೆ ತಂದೆ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ಕಸ್ಕಸ್ ಒಂದು ಆಪ್ಷನಲ್ ಪಿರಿಯದ ವಸ್ತು ಇಂಡ ಇತ್ತಿನೆಟ್ ಪಾಡ್ನಿ ಹೆಚ್ಚಿನ ಸ್ಕಿಪ್ ಮಲ್ಪೊಲಿ ಪಾಡೋಡು ಪಂದು ಇಜ್ಜಿ. ಬೊಕ್ಕ ಬೆಲ್ಲ ಬೆಲ್ಲ ಒಂಜಿ 1.5 ಕಪ್ ದಾತ್ ಬೆಲ್ಲಲಗೆ ತೊಂದೆನು ಬೊಕ್ಕ ಒಂತೆ ಬಜಿಲ್ಗೆ ತೊಂದೆ ಬೊಕ್ಕ ಒಂಜಿ 4 ಸ್ಪೂನ್ ದಾತ್ ಪದೆಂಗಿಗೆ ತೊಂದೆ ನೆಟ್ಟು ದೀತುಜಿ ಪದೆಂಗಿಲಗೆ ತೊಂದೆನು ಪದೆಂಗಿ ಬೇಳೆ. ಇತ್ತೆ ಫಸ್ಟ್ ನಮ್ಮ ಬಜಿಲ್ನ ಪೊತ್ಪುಗ ಸ್ಲೋ ಫ್ಲೇಮ್ ದೀದು ಪೊತ್ಪೊಡು ಒಂದು ರೋಸ್ಟ್ ಅನ್ನ ಗೊತ್ತಾಪುಂಡು ನಮಕ್. ನೆತ್ತ ಕಲರ್ ಒಂತೆ ಚೇಂಜ್ ಆಪುಂಡು ಬೊಕ್ಕ ಒಂಥರ ಅರಲ್ ದಿಪ್ಪುಜಿ ಮುದ್ದೆ ಎಲ್ಲಕ್ಕ ಆಪುಂಡು ಗಟ್ಟಿ ಆಪುಂಡು. ಒಂದೇನೊಂಜಿ ಪಾಚನ ಗೆತ್ತಿಪೆ ಐಕೆಯನ್ನು ಎಡ್ಮೆನ್ಲ ಪಾಡೊಂದುಲ್ಲೆ. ಎಡ್ಮೆನ್ ಪೊತ್ಪು ಐತೆ ಕಪ್ಪು ಎಡ್ಮೆ ಬೊಲ್ದು ಎಡ್ಮೆ ರಡ್ಡೆಟ್ ಓಲ ಆಪುಂಡು. ಎಡ್ಮೆ ಮಾತ್ರ ಸ್ಕಿಪ್ ಮಲ್ಪೊಡ್ಚಿ ಪಾಡ್ಲೆ ರುಚಿ ಓಡತೆ ನಮಕ್. ಉಂದುಲ ಪಟ ಪಟ ಕೂಡ ಒಂದುಂಡುತ್ತೆ ಒಂದೇನು ಲಂಚ್ ಪ್ಲೇಟಿಗೆ ಗಿಪ್ಪುವೇನು. ಐಟಿಡ್ ಬೊಕ್ಕ ಪದೆಂಗಿ ಒಂಜಿ 4 ಸ್ಪೂನ್ ದಾತ್ ಪದೆಂಗಿ ಬೇಳೆ ಇಡೀ ಪದೆಂಗಿ ಅತ್ತು ಇಡೀ ಪದೆಂಗಿಲ ಆಪುಂಡು ಚುಲಿದ ಪದೆಂಗಿಲ ಆಪುಂಡು ಸರಿ ಇಟ್ಟು ಪೊತ್ಪೊಡು ಐಟಿಡ್ ಬೊಕ್ಕ ಪೊಡಿ ಮಲ್ಪೊಡು ಆಪುಂಡು. ಅಂಚತೆ ಬೇಳೆ ಪದೆಂಗಿ ತುಂದಿನಿ ಉಂದುಲ ಫ್ರೈ ಆನ್ ಬತ್ತುನು ಒಂಜಿ ತಟ್ಟೆಗೆ ಗಿಪ್ಪುಗ. ಅಡ್ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಯ್ ಪಾಡ್ದು ಒಂದು ಕಾಜು ಬೊಕ್ಕ ಕಿಸ್ಮಿಸ್ ಬೀಜ ಬೊಕ್ಕ ದ್ರಾಕ್ಷಿ ಪಾಡ್ದು ಪುತ್ಪುವೇನು. ಅದೋಟು ಕಾಯಿ ಒಂದು ಮಣ್ಣ ಐತೆ ದ್ರಾಕ್ಷಿಲ ಪಾಡುವೇನು. ಈಗಲ್ಡ ಊಲ ಎಕ್ಸ್ಟ್ರಾ ಡ್ರೈ ಫ್ರೂಟ್ ಇತ್ತಂಡ ಪಾಡೊಲಿ ನಮ್ಮನ ಬಜೆಟ್ ದ ಮಿತ್ತಿಪ್ಪುಂಡು. ನಿಗಲ್ಡ ಇತ್ತಂಡ ಹೆಚ್ಚಿಲ ಪಾಡೋನೊಲಿ ದಾಲ ಹೆಚ್ಚಿ ಪಾಡ್ರ ಬಲ್ಲಿ ಅಂಚದಾಲ ಹೆಚ್ಚು ಒಂದು ಕಾಯಿಂಡತೆ ಒಂದು ಎಣ್ಣೆ ಒಂಜಿ ಪ್ಲೇಟಿಗೆ ಪ್ಯಾನ್. ಅಂಚನೆ ಇಂಚಿಡು ಮಿಕ್ಸಿ ಜಾರಿಗೆ ಏನು ಪದೆಂಗಿತ್ತನತಿ ಅವನೊಂದು ಚೂರು ತರಿ ತ್ರೀಯದ್ ಪುಡಿ ಮಲ್ಪಡು ಮಸ್ತ್ ಪುಡಿ ಮಲ್ಪಡೆ ಒಂತೆಲ್ಲ ಇಂಚ ಪುಡಿ ಐಸತ್ತಿಗೆ ಒಂತೆ ಬಜಿಲ್ ಪಡ್ದು ಹೊರ ತಿರ್ಗಂಡಯೋ ಅವೆನ್ನೊಂದು ಸೈಡ್ಗೆ ಎತ್ತಿಕ ಇತ್ತೆ ತಾರಾಯಿ ಎಲ್ಲಕ್ಕಿ ಪಾಡ್ದು ಪುಡಿ ಮಲ್ಪ ಅಲ್ಲೇ ಪುಡಿ ಆತೀನಿ ಇಂಚ ಪುಡಿ ಅಂಡಯವು. ಮೂಲು ಕಡಾಯಿಗೆ ಬೆಲ್ಲ ಪಾಡೊಂದುಲ್ಲೆ. ಬೆಲ್ಲ ಪಾಡ್ದೈ ಬೊಕ್ಕ ಬೆಲ್ಲ ನೀರಾವರೆಗೂ ಒಂತೆ ನೀರು ಪಾಡಲಿ ಮಸ್ತ್ ಪಾಡೊಡ್ಚಿ ಜಾಸ್ತಿ ಪುಡ್ತಾಗುಣ್ಣಿಗಳಿಗೆ ಮಸ್ತ್ ನೀರು ಪಾಡಿಯಾಡ ಒಂತೆ ನೀರು ಪಾಡ್ದೈ ಬೊಕ್ಕ ಮಿಕ್ಸ್ ಮಲ್ತದು ಒಂದೊಂತೆ ಬೆಲ್ಲ ಕರಗೊಡತ್ತೆ ಪಾಕ ಬರ್ಪಿನ ಬುಡ್ಚಿ ಬೆಲ್ಲ ಕರಗೊಂದು ಬನ್ನ ಮುಟ್ಟ ಇದನ್ನು ಬೆಚ್ಚ ಮಲ್ತನ್ನಾಡು ಇಲ್ಲಿ ಕುದಿ ಬರೋಂದುಂಡತ್ತೆ ಇತ್ತೆ ಪುಡಿ ಮಲ್ತೀತಿನ ತಾರ ಇನ್ನಿಕ್ಕು ಪಾಡೊಂದುಲ್ಲೇನು. ಬೆಲ್ಲ ಪಾಕ ಬೊಡ್ಚಿನೆಕ್ಕೆ ಅನ್ ಸುರುಟೆ ಪನ್ನಿ ಪಾಕ ಬನ್ನ ಮುಟ ಮಲ್ತಡ ಗಟ್ಟಿ ಹಾಪುಂಡು ಬೊಕ್ಕ ಮಿಕ್ಸ್ ಮಲ್ತೊಂಡೆ ತುಲೆ ಒಂತೆ ನೀರು ನೀರು ತೋಜೊಂದುಂಡತ್ತೆ ಒಂದೊಂದು ಚೂರು ಗಟ್ಟಿ ಆವಡು ಜಾಸ್ತಿ ಬೊಡ್ಚಿ. ಇತ್ತೆ ಒಂಜಿ ಸ್ಪೂನ್ ದಾತ್ ನೆಯ್ ನೆಯ್ ಚೂರು ಪಾಡೋಡು ಆಪುಂಡು ರುಚಿ ಬರೋಡತ್ತೆ ಐಕ್ಕೋಸ್ಕರ. ಸರಿ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಆಯಿ ಬೊಕ್ಕ ಡ್ರೈ ಫ್ರೂಟ್ ಪೊತ್ತು ದೀತೈತೆ ಅವೇನು ಪಾಡೊಂದುಲ್ಲೇನು. ಅವೆನ್ನ ಮಿಕ್ಸ್ ಮಲ್ತಾಂಡು ಎಡ್ಮೆ ಪುದ್ದಿನ ಬೊಕ್ಕ ಕಸ್ಕಸ್ ಕಸ್ಕಸೆನ್ ಪುದ್ದಿಚಿ ಬಜ್ಜಿನಿ ಪಾಡೊಂದುಲ್ಲೆ. ಕಸ್ಕಸ್ ನೆಕ್ ಪಾಡುವೆರು ಮೋದಕಕ್ಕೆ ಎನ್ನಡ ಇತ್ತನ್ ಕಂತಿತ್ತಿನ ಯಾನ್ ಅಂಚದೆ ಪಲ ಚಿಕನ್ ಮಲ್ಪನ ಪಾಡುವ ತಿನ್ನ ಐಕ್ಕೋಸ್ಕರ ಕಂದಿನ ಇತ್ತಿನಡೆ ಪಾಡೆ ಯಾನ್ಲ ಜಾಸ್ತಿ ಅದು ಯೂಸ್ ಮಲ್ಪುಜ ಒಂತೆ ಮಸ್ತ್ ಪ್ರಿಯದ ವಸ್ತು ಐಕ್ಕೋಸ್ಕರ. ಇತ್ತೆ ಪೊಡಿ ಮಲ್ತಿತ್ತೈತೆ ಅನ್ ಪದಿಂಗಿ ಬೊಕ್ಕ ಬಜ್ಜಿಲು ಅವು ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಪಾಡೊಂದುಲ್ಲೆ. ಸರಿ ಮಿಕ್ಸ್ ಮಲ್ಪುಗ ಇದೊಂದೊಂತೆ ಗಟ್ಟಿ ಆಪುಂಡು. ಸ್ಟಫಿಂಗ್ ಮಾತ್ರ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಾರಂದಂಡ. ಒಂತೆ ಒಂದು ಚಪ್ಪೆ ಅವಡು ಬೆಚ್ಚ ಬೆಚ್ಚನೆ ಬುಡ್ಚಿ ಒಂದು ಚಪ್ಪೆ ಅರೆ ಬುಡ್ಕ ಒಂದೇನು ಚೆನ್ನ ಮಿಕ್ಸ್ ಮಲ್ತು ಚಪ್ಪೆ ಅರೆ ಬುಡ್ಕ ಅದ ಮುಟ್ಟ ನಮ್ಮ ಹಿಟ್ಟು 10 ನಿಮಿಷ ಬುಡ್ತಾತೆ ಅವಳು ನೆನಪುಂಡತೆ ನಿಕ್ಲೆ. ಅವನೊಂಜಿ ಪ್ಲೇಟಿಗೆ ಪಾಡುಂಡೆ ಪಾಡ್ದು ಲಾಯ್ಕಡು ಹಿಟ್ಟನ್ನ ಅದ ಮಲ್ಪ ಬೆಚ್ಚೊಂಡು ಬಾರಿ ಬಂಗ ಆಪುಂಡು ಕಡೆ ಕೈಟ್ ಇಂಚ ನೆನ್ ಉದು ಸರಿ ಇಟ್ಟು ಹಿಟ್ಟನ್ನ ಹದ ಮಲ್ಪೋಡು. ಇಂಚ ಮಲ್ತಿನ ಹಿಟ್ಟಿಡು ನಮಕ್ ಸೇಮಿಗ ಮಲ್ಪರೆಗ್ಲ ಆಪುಂಡು ಪುಂಡಿ ಮಲ್ಪರೆಗ್ ಆಪುಂಡು ಪುಂಡಿ ಬೇಪಾವಲಿ. ಇನಿ ನಮ್ಮ ಮಾತ್ರ ಮೋದಕ ಮಲ್ತೊಂದುಲ್ಲ ಇತ್ತೆ ಚೌತಿ ಬತ್ತುಂಡತೆ ಅದು ಮೋದಕ ಮಲ್ಪುಗ ಬಂದು ಮೋದಕ ಮಲ್ಪುನು ಮಸ್ತ್ ಈಸಿ ಆಯ್ನ ರೆಸಿಪಿ ತುಲೆ ಹಿಟ್ಟು ರೆಡಿ ಆಂಡನ್ನ ನಮ್ಮೈತೆ ಮೋದಕ ಮಲ್ಪುಗ ಯಾನ್ ಮೋದಕದ ಮೋಲ್ಡ್ ಮಲ್ತೊಂದುಲ್ಲ ಮೋದಕ ಶೇಪ್ ಕೊರೋಡತ್ತೆ ಐಕ್ಕೋಸ್ಕರ ಕೈಟ್ಲ ಮಲ್ಪರೆ ಆಪುಂಡು. ಕುಡಾಯ್ಚೆ ಮೋದಕ್ ಬಂದು ಮಹಾರಾಷ್ಟ್ರ ನಗಲ ಬಾರಿ ಫೇಮಸ್ ಡಿಶ್ ಒಂದು. ನೆಯ್ಯಿ ಸರಿ ಇಟ್ಟೆ ತೊಂಡೆ ಎಣ್ಣೆಲ್ಲ ಹಾಕೊಂಡು ಇತ್ತೆ ಒಂತೆ ಹಿಟ್ಟಿಗೆ ತಂದು ಸರಿಯಾದ ತಟ್ಟೋಡು ಕೊಂಬ ಬಿರಿಲ್ಲ ಹಾಕೊಂಡು ಇಜ್ಜಿನ ತೋರ್ ಬೆರಳುಲ್ಲ ಹಾಕೊಂಡು ವೈಟ್ ಅಂಡಲ ಸರಿಯಾದ ಶೇಪ್ ಕೊರೋಡು ಸರಿ ಶೇಪ್ ಕೊರಡು ಕುಡಿ ಗಡೆಲ್ಲ ಉಂಡತಿ ಹಿಟ್ಟು ಒಂಜೇ ಸಮ ಬರೋಡು ಅದಾಗ ಕರೆಕ್ಟ್ ಆಪುಂಡು. ನಮ್ಮ ಒಂದೇನುಂಡತಿ ಹಿಟ್ಟು ಒಂಜಿ ಕಿಂಜ ಪೂರಿದಂಚ ಮಲ್ತದ್ಲ ಕೈಟ್ಲ ಮಲ್ಪರೆ ಆಪುಂಡು ಮಸ್ತ್ ಟೈಮ್ ತಾಗುಂಡು ಅಂಚದನ್ನು ಇಂಚ ಮಲ್ತದ್ದು ಟ್ರೈ ಮಲ್ತು ಇತ್ತೆ ಸ್ಟಫಿಂಗ್ ಪಾಡ್ಗ ಸ್ಟಫಿಂಗ್ ಪಾಡ್ಲ ಉಂಡತಿ ಇಂಚ ಸರಿ ಬಿರಿಲ್ಡ್ ಪಾಡ್ ಪಾಡ್ಲಿ ಜನಕ್ಕೆ ತಿರ್ತು ಮರ್ಗಿಲ್ ಮಾತ್ರ ಇಪ್ಪುಂಡು ಎದುರುಟು ಉಂಡತೆ ಒಂಥರ ಕೋನ್ ಶೇಪ್ ಇಪ್ಪುಂಡತೆ ಅಡೆಗ್ ಸ್ಟಫಿಂಗ್ ಪೋಪುಜಿ ಐಕೋಸ್ಕರ ಕೊಡಿಗಡೆ ಸ್ಪ್ರೆಡ್ ಆವಡಂದನ ಕರೆಕ್ಟ್ ಪೋತುದು ಪಾಡೋಡ ಆಪುಂಡು ಸ್ಟಫಿಂಗ್. ಪಿರ ಸೈಡ್ಗೆ ಒಂಚೂರು ಹಿಟ್ಟು ಪತ್ತಾದಿಂದ ಮಸ್ತ್ ಈಸಿ ಉಂಡು ಮಾತ್ರ ಏನೊಂಚೂರು ಜಾಸ್ತಿ ಕ್ವಾಂಟಿಟಿ ಮಲ್ತಿನ ಸರ ಮಸ್ತ್ ಪೂರ್ತ ಆಗುಂಡು ಇಂಕ. ಈಸಿ ಅದು ಗೆಪ್ಪರೆ ಬರ್ಪುಂಡು. ಬೇತೆ ಬೇತೆ ಮೋದಕ್ಲ ಮಲ್ಪರೆ ಆಪುಂಡು, ಸ್ವೀಟ್ the, coconut, chocolate ತರ ತರ ಆಟ. ಯಾನ್ ಉಂದೆಕ್ ಎಂಚ ವ್ಯೂಸ್ ಬರ್ಪುಂಡು ತೂವೊಡು ಇಂಕ್ಲ. ಎಡ್ ಬೊಕ್ಕ ನಿಕಲೆಗ್ ಎಡ್ಡೆ ವ್ಯೂಸ್ ತಿನಿ ಇತ್ತಂದ ನಿಕಲೆ ಬೇತೆ ಯಾನ್ ಮೋದಕ್ದ ರೆಸಿಪಿಲ ತೋಜಾವೆ. ಒಂಜಾಂಡತೆ ನೆಕ್ಸ್ಟ್ ಕುಡೊಂಜಿ ಮಲ್ಪುಗ. ಮಸ್ತ್ ಮಸ್ತ್ ರುಚಿ ಆಪುಂಡು, ಪುಂಡಿದಂಚ ಟೇಸ್ಟ್ ಆತುಂಡು, ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ನಮ್ಮ ನೆಯ್ಯಿ ಪೂರ ಪಾಡುವ ಬೊಕ್ಕ ಸ್ಟಫಿಂಗ್ ಪೂರ ಲಾಯ್ಕ್ ಮಲ್ತ್ ಮಲ್ದಿಪ್ಪು ಅತ್ತೆ ಅಂಚತೆ ರುಚಿ ರುಚಿ ಅದು ಬೆಚ್ಚ ಬೆಚ್ಚ ತಿನ್ರೆಗ್ ಬಾರಿ ಶೋಕ ಆಪುಂಡು. ಸೆಕೆಂಡ್ಲ ರೆಡಿ ಆಂಡ್ ಒರ ಸ್ಟೀಮ್ ಮಲ್ಪರೆ ಏತ್ ಆಪುಂಡು ತುಲೆ ಆತ್ ಯಾನ್ ಮಲ್ಪ ಚೂರು ಐತೆ ಪೀದೆ ಪೋಂಡಂದೆನ್ ಕೂಡ ಒಂಚೂರು ಹಿಟ್ಟು ಪತ್ತಾಯಿನೇಕ್ ಹೊರಕ್ಕೆ ಸ್ಟೀಮ್ ಮಲ್ಪರೆ ರೆಡಿ ಆತನ್ ಮಲ್ತದ. ಯಾನ ತೊಂದರೆಗೆ ದೀಪೆ ಇಜ್ಜಿ ಆಪುಣತೆ ನಮಕ್ ಅಂಚ. ಇಜ್ಜಿ ನಾವು ಇಡ್ಲಿದ ತೊಂದರೆ ಬರ್ಪುಣತೆ ಮೂಜಿ ಲೇಯರ್ದ ಐಟ್ ದೀಯರಿಂದ ಅಂಟಲ ಶೋಕ್ ಆಪುಂಡು ಅಂಚ ಐತುಂಡ. ಇಜ್ಜ ಸ್ಟೀಮ್ ಮಲ್ಪುನ ಐನಲ ನಿಕಲ್ಡ ಬಾಚನ ಅಂಚಿನ ಉಂಡು ಐಟ್ ದೀಲೆ then ತೊಂದರೆಡೆ ದೀಪೆ ನೀರು ಬೆಚ್ಚ ಆತುಂಡು. ಒಂಜಿ 15 ನಿಮಿಷ ಬೇಯ್ತಂಡೆ ಈ ಅವನೊಂದು ಐಡ್ ಜಾಸ್ತಿದಲ್ಲ ಬೇಯೋಡು ಬಂದಿಚ್ಚಿ ನಮ್ಮ ಹಿಟ್ಟು ಹೊರ ಸುಟ್ಟು ಬೆಚ್ಚ ನೀರು ಪಾಡ್ದಿಪ್ಪದೆ ಅಂಚಾತ 15 ನಿಮಿಷದ ಬೊಕ್ಕ ಬೇಯ್ತದ ರೆಡಿ ಆತನ ಸಿಕ್ಕೆರ ಆಪುಂಡು ತುಲೆ. ಶೋಕ್ ಕಮ್ಮಿನೆ ಬರೊಂದುಂಡು. ಒಂಜಿ ಪ್ಲೇಟಿಗೆ ಗೆತ್ತೆ ಯಾನ್. ಅಂಚನೆ ಸೆಕೆಂಡ್ ಟೈಮ್ ದೀವರೆಕ್ಲ ಮೂಲು ರೆಡಿ ಮಲ್ತದ ದೀತೆ ಒಂದೇನು ಸ್ಟೀಮ್ ದೀಪೆ ನೀರು ಬೆಚ್ಚಾತನತೆ ಬೇಗ ಬೇಯ್ಪುಂಡು. ಚೆನ್ನ ಮೋದಕ್ ರೆಡಿ ಆಂಡ್. ಎಂಚಾತನ ಬಂದು ಕಮೆಂಟ್ ಮಲ್ಪರೆ ಮದೆ ಪೊಡ್ಚಿ, ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ, ಶೇರ್ ಮಲ್ಪರೆ ಮದೆ ಪೊಡ್ಚಿ ನಿಕ್ಲು. ಚೂರು ನೆಯ್ಯಿ ಪಾಡ್ದು ಬೆಚ್ಚ ಬೆಚ್ಚ ಮೋದಕ್ ತಿನ್ಕನಮ. ಒಂದು ಮೋದಕ್ದ ರೆಸಿಪಿ ನಿಕ್ಲಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದು ಪನೊಂದುಲ್ಲೆ ಯಾನ್. ಅಂಚನೆ ವೀಡಿಯೋನು ಲಾಸ್ಟ್ ಮುಟ್ಟ ತೂಲಿ ಮೋದಕ್ ಎಂಚ ಆತುಂಡು ಪಂದುಲೆ ಎನ್ನ ಮೋದಕನು ಕಟ್ ಮಲ್ತುದು ನಿಕ್ಲೆಗ್ ತೋಜಾವೊಂದುಲ್ಲೆ. ಅಂಚ ಪನೊಂದು ಯಾನ್ ಇನಿತ ವೀಡಿಯೋನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.